ನಮಸ್ತೆ ಮಾತೇರಿಗ್ಲಾ. Welcome back to Vinu Shetty's Kitchen. ಇನಿ ಒಂಜಿ ಡ್ರೈ ಪ್ರಾನ್ಸ್ ದ ಚಟ್ನಿ ತೋಜಲೆ ಪಂದ್ ಕೇಂದೆರ್ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್. ಅರೆಗಾಸ್ರ ಯಾನ್ ಒಂಜಿ ಡ್ರೈ ಪ್ರಾನ್ಸ್ ದ ಚಟ್ನಿ ತೋಜವೊಂದುಲ್ಲೆ. ಪನ್ಪೆ ಇಂಗ್ರೀಡಿಯೆಂಟ್ಸ್ ಏನ ಪೂರ ಬೋಡು ಪಂದ್. ಯಾನ್ ಒಂಜಿ ಸ್ಪೂನ್ ಜೀರಾ ದೆತೊಂದೆ, ಬೊಕ ಒಂಜಿ ಸ್ಪೂನು ಕೊತ್ತಂಬರಿ, ಒಂದು ಮಲ್ಲ ಸ್ಪೂನ್ ಒಂದು ಕಿನ್ನೆ ಸ್ಪೂನ್, ಬೊಕ ಒಂಜಿ ಈತೆ ಪುಳಿ, ಬೊಕ ನಾಲೈನ್ ಎಸಳು ಬೆಳ್ಳುಳ್ಳಿ, ಬೊಕ ಮೂಜಿ ಗ್ರೀನ್ ಚಿಲ್ಲೀಸ್ ಐತ, ಬೊಕ ಸಾಲ್ಟ್, ಬೊಕ ಒಂಜಿ ಈತ್ ಮಲ್ಲ ಕಿನ್ನೆ ಗಡಿ ತಾರಯಿ, ಬೊಕ ಡ್ರೈ ಪ್ರಾನ್ಸ್. ಒಂದು ಮಾರ್ಕೆಟ್ ಪತ್ತೊಂಬೈದಿನ. ಉಂದೇನಿತ್ತೆ ನಮ ಕಂತಿ ಬೊಕ ಚೂರು ವಾಶ್ ಮಲ್ತೊನೊಡು. ಇಂಚ ನೀರು ಪಾಡು ನೋಡು. ನೀರು ಪಾಡ್ದು ಒಂಚೂರು ಇಂಚ ಇಂಚ ಮಲ್ತೊನೊಡು. ಇಜ್ಜಂಡ ಐಟ್ ಮಸ್ತ್ ಕಜ ಉಪ್ಪುಂಡು ಮಸ್ತ್. ಉಂದೇನು ಅಂಚ ಮಲ್ತದ ನಿಕುಲು ನುಂಗರೆ ದೀಂಡ ಬಾರಿ ಲಾಯ್ಕ್. ನುಂಗಾದ ಡಬ್ಬೆಡ್ ಪಾಡ್ದಿವೊಡು, ಕಂಟೈನರ್ಡ್ ಒಂಜಿ ಪಾಡ್ದೀಂಡ ಎಡ್ಡೆ. ಯಾನ್ ಒಂದು ದೀತಿಜಿ ನುಂಗಾದ. ಅಂಚಾದ್ ಒಂದು ಇಂಚ ಮಲ್ತದು ನೀರುಡು ಮುರ್ಕಾದು ದೆಕ್ಕೊನೊಡು. ಇಜ್ಜಂಡ ಐಟ್ ಪೊಯ್ಯೆ ಉಪ್ಪುಂಡು, ಬೊಕ್ಕ ಉಂದೆಟ್ ಡಸ್ಟ್ ಇಪ್ಪುಂಡು, ಅವು ಮಾತ ಪೋಡು. ಒರ ಇಂಚ ಮುರ್ಕಂಡೆ ಯಾವಡು. ಜಸ್ಟ್ ಇಂಚ ಮುರ್ಕಾದು ಡಿಪ್ ಮಲ್ತದ್ದು ದೆತ್ತದು ಪುಂಟುದು ಸಮ ಪುಂಟೋಡು, ಸಮ ಪುಂಟುದು. ಯಾನಿತ್ತೆ ಅರ್ಜೆಂಟ್ ಮಲ್ತೊಂದುಲ್ಲೆ ಪನ್ನ ಡ್ರೈ ಮಲ್ತದು ದೀತಜಿ. ಅಂಚಾದ್ ನಿಕುಲು ಡ್ರೈ ಮಲ್ತದು ದೀದ್ ಇಂಚ ಅವನೇನು ದೆಕ್ಕದು ದೀದ್ ಬೊಕ್ಕ ನುಂಗಾದು ಪಾಡ್ಲಿ, ಎಡ್ಡೆ ಆಪುಂಡು. ಡಬ್ಬೇಡ್ ನುಂಗ ದೀಂಡ ಎಡ್ಡೆ ಆಪುಂಡು. ಅಲ್ಲ, ಏತು ಉಂದು ಏತು ತುಲೆ, ಏತು ಉಂದು ಉಂಡು ನೀರುಡು. ಇಂಚ ತುಲೆ, ಇಂಚ ಕ್ಲೀನ್ ಆವೊಡು. ಬೊಕ್ಕ ಅಡಿತ ಬೊಡ್ಚಿ, ಮಿತ್ತದ ಪಾಡೊಂಡ ಯಾವ. ಇತ್ತೆ ನಾನು ಫ್ರೈ ಮಲ್ಪುಗ. ಮಣ್ಣ ಓಡೋಡ್ಲ ಹಾಪುಂಡು ಫ್ರೈ ಮಲ್ತೊಂಡ. ಬೊಕ್ಕ ಇಜ್ಜಿಡ ತವಾಟ್ಲ ಹಾಪುಂಡು. ಯಾನ್ ಇಂಚನೆ ಒಂಜಿ ಕಿನ್ಯ ಬಾಣಲೆಡ್ ಫ್ರೈ ಮಲ್ತೊಂದುಲ್ಲೆ. ನೀರು ಮಾತ ಆಜಿದ್ ಡ್ರೈ ಆಪುಂಡು. ಕ್ಲೀನ್ ಮಲ್ತುದು ಲುಂಬುದು ನುಂಗಂಡ ದಿಂಬುಡು ಲಾಯ್ಕ್ ಆಪುಂಡು. ಲಾಯ್ಕ್ ಅದು ಫ್ರೈ ಆವಡು. ಬೊಕ್ಕ ಒಂದು ಫ್ರೈ ಮಲ್ಪನಗಲ ವಾಸನೆ ಬರ್ಪುಜಿ, ಕಮ್ಮಿನ ಬರ್ಪುಂಡು. ಅವು ದೆಕ್ಕದಿಜ್ಜಿಡ ಪೂರ ಮೀನ್ನ ದೆಕ್ಕೊಂಬಿನ ಎಡ್ಡೆ. ದೆಕ್ಕೊಂದು ಒರ ಲುಂಬೊಂದು ಸಮಾದೊಂಬೊಡು ನುಂಗವೊಡು. ಒಂದು ಲಾಯ್ಕ್ ಅದು ಫ್ರೈ ಆವಡು, ಲಾಯ್ಕ್ ಅದು ಫ್ರೈ ಆವಡು. ಒಂದು ಒಂದು ಸರಿ ಫ್ರೈ ಆವಡು. ನೀರು ಆಜನಂಗೆ ಫ್ರೈ ಆವಡು. ಯಾನ್ ಇತ್ತೆ ಇಮಿಡಿಯೇಟ್ ನೀರನ್ನು ಪುಂಟುದು ತೋಜಾಯಿನ ಅದು ಅವು ಲೇಟ್ ಆಪುಂಡು ಫ್ರೈ ಅವರೆಗೆ, ಬ್ರೌನ್ ಅವರೆಗೆ. ನಿಗುಲು ಆಲ್ರೆಡಿ ಉಂದೇನು ಕಂತದ ಮಾರ್ಕೆಟಡ್ ಅವೇನು ಪುಂಟುದು ನುಂಗರೆ ದೀಂಡ, ಒಂಜಿ ಎರಡು ಮೂಜಿ ದೆಂಬು ನುಂಗರೆ ದೀಂಡ ಎಡ್ಡೆ ಕ್ರಿಸ್ಪಿ ಆಪುಂಡು. ಒಂದು ಕ್ರಿಸ್ಪಿ ಅವ ಬತ್ತುಂಡು, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಸರಿ ಫ್ರೈ ಆವೊಡು. ಒಂದು ಚಂಡಿ ಇತ್ತಂಡು. ಇತ್ತೆ ಯಾನ್ ಪನ್ನ ಇಮಿಡಿಯೇಟ್ ಕಂತದು ತೋಜಾವೊಂದುಲ್ಲೆ ಯಾನ್. ಎನ್ನಡ ಸ್ಟಾಕ್ ಇತ್ತುಜಿ ನುಂಗೆಲ್ ಮಿಂದ. ಅಂಚಾದ್ ಎಂಕ್ ನುಂಗವರೆಗೆ ಟೈಮ್ ತಿಕ್ಕುದು. ಅಂಚಾದ್ ನಿಗಲೆಗ್ ಯಾನ್ ಸಜೆಷನ್ ಮಲ್ಪುನು, ನಿಗುಲು ಕಂತದ ಮಾರ್ಕೆಟ್ ಅವು ವಾಶ್ ಮಲ್ತದು ಸಮ ದೆಂಬು ಕೊರಂಡ ಬೊಕ್ಕಲ ಕ್ರಿಸ್ಪಿ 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 ಆತು ಲಾಯ್ಕ್ ಆಪುಂಡು. ಒಂದು ಟೈಮ್ ತಾಗುಂಡು. ಪನ್ನಗ ಯಾನ್ ಒಂದು ನೀರು ಆಜನಂಗೆ ಫ್ರೈ ಮಲ್ಪೊಡು. ಅದು ಅಂಚಾದ ಎಂಕ್ ಟೈಮ್ ತಾಗುಂಡು. ಒಂದು ಫ್ರೈ ಅವರೆಗೆ ಬೊಕ ಸಮ ಫ್ರೈ ಆವೊಡು. ಇಮಿಡಿಯೇಟ್ ಯಾನ್ ವಾಶ್ ಮಲ್ತೀನಿ. ಅಂಚಾದ ಒಂದು ಸಮ ಫ್ರೈ ಆವೊಡು. ನಿಗುಲು ಡ್ರೈ ಮಲ್ತೊಂದು ಒಂಜಿ ಒಂದೇತ ಜಾರುಡು ಪಾಡ್ದೀಂಡ, ಕುಪ್ಪಿದ ಗ್ಲಾಸ್ದ, ಅವು ಎಡ್ಡೆ ಸುಮಾರು ಟೈಮ್ ಬರ್ಪುಂಡು. ಬೊಕ ಇಮಿಡಿಯೇಟ್ ಅವೇನು ನಮ ಒಂದು ಫ್ರೈ ಮಲ್ಪೊರೆಗೆ ಎಡ್ಡೆ ಆಪುಂಡು. ಇಂಚ ಟೈಮ್ ತಾಗುಜಿ. ಎಂಕ್ ಒಂಚೂರು 10-15 ಮಿನಿಟ್ ಒಂದು ತಾಗುಂಡು. ಅದಾಯಿ ಪನ್ನಾಗ ಯಾನ್ ಇಮಿಡಿಯೇಟ್ ನೀರು ಹಿಡ್ದು ಡಿಪ್ ಮಲ್ತದು ವಾಶ್ ಮಲ್ತೀನಿ. ಅಂಚಾದ ಒಂದು ಎಂಚ ಇತ್ತು, ಪಸೆ ಪಸೆ ಆಯ್ತು. ನೀರು ಪೂರ ಆಜಿದ್ ಇಂಚ ಕ್ರಿಸ್ಪಿ ಆವೊಡು. ಕ್ರಿಸ್ಪಿ ಆವನ ಗೊತ್ತಾಪುಂಡು. ನಿಕುಲು ಅಗ್ಗಿ ತೂವೊಡು. ಅಗ್ಗಿ ತೂವನಾಗ ಅವು ಕರು ಕುರು ಆವೊಡು. ಅದಾಗ ಗೊತ್ತಾಪುಂಡು ಅವು ಆತುಂಡು ಪಂದ್. ಕಮ್ಮಿನ ಎಡ್ಡೆ ಬರ್ಪುಂಡು. ಟೈಮ್ಗೆ ತೊಂದು ಪೊತ್ಪುಲೆ ದೇಪನ್ನ ನೀರು ಡಿಪ್ ಮಲ್ತಿ ಬೊಕ್ಕ ಟೈಮ್ ತಾಗೊಂಡು. ಯಾನ್ ಆಲ್ರೆಡಿ ಪಂಡೆ ಟೈಮ್ ತಾಗೊಂಡು ಪಂದ್. ಅಂಚಾದ್ ಬೊಕ್ಕ ಒಂದು ನಾನ್ ಸ್ಟಿಕ್ ಗೆತ್ತೊನೊಲಿ ಅತ್ತಡ ಮಣ್ಣ ಓಡ್ಲ ಗೆತ್ತೊನೊಲಿ. ಸ್ಟೀಲ್ದ ತವಲ, ಒಂದು ಐರನ್ ಕಾಸ್ಟಿಂಗ್ ತವಲ ಗೆತ್ತೊನೊಲಿ. ದಪ್ಪದ ಎಡ್ಡೆ ಆಪುಂಡು ಅವು. ಬೊಕ್ಕಲ ಒಂದು ಆಂಡ್ ಕ್ರಿಸ್ಪಿ ಕ್ರಿಸ್ಪಿ ಬತ್ತುಂಡು. ನಿಕುಲು ತೂವೊನ್ಲೆ. ಬೊಕ್ಕ ಒಂಜಿ ಒಂದು ಎತ್ತ ಒಂದೇನು ಇಂಚ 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 ಚೂರು ಗುದ್ದೋಡು. ಒಂದು ನಿಕುಲು ಲೋಟೆಡ್ಲ ಹಾಕೊಂಡು ಏನಲ್ಲ ಒಂಜಿ ಇತ್ತ ಒಂದು ಪೂರ ಐತ ಒಂಚೂರು ಇಂಚ ಚೂಪು ಚೂಪುದ ಒಂಜಿ ಐಕ್ ಕೊಂಬುದ ಕೊಪ್ಪುಂಡು, ಅವು ಪೂರ ಪೋಡು ಪೋದು. ಆಂಡಿತೆ ಒಂದು ಪೊಡಿ ಪೊಡಿ ಅಡಿಟ್ ಉಂತುಂಡು. ಅದಾಗ ನಮ್ಮ ಮಿತ್ತದ ಮಾತ್ರ ಪಾಡೋಡು. ಯಾನ್ ಬೊಕ ತೋಜವೆ. ಒಂದು ಆಂಡ್ ಕ್ರಿಸ್ಪಿ ಆದ್ ಫ್ರೈ ಒಂದು ಬತ್ತುಂಡು. ಒಂದು ಕ್ರಿಸ್ಪಿ ಆದ್ ಫ್ರೈ ಆಂಡ್. ಅಡಿ ಇಟ್ಟು ಪೊಡಿ ಪೊಡಿ ಉಂತುದುಂಡು. ಅಂಚ ಇಪ್ಪನಾಗ ಅವೇನು ಇಂಚ ದೀಲೆ ಇತ್ತೆ ಬಂದ್ ಮಲ್ಪೆ ಗ್ಯಾಸ್ ಒಂದು ಕ್ರಿಸ್ಪಿ ಆದ್ ತುಲೆ ಪೊಡಿ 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 ಆದ್ ಫ್ರೈ ಆತು ಅಂಚ ಓಟ್ ಫ್ರೈ ಬಂದ್ ಮಲ್ತೆ ಅಡೆಗೆ ಇಪ್ಪಾಡು ಒಂದು ಅಡಿತ ಅಡಿಟ್ ಉಂತಾಡು ಮಿತ್ತದ ಮಿತ್ತಡು ಉಪ್ಪಾಡು ಇಂಚ ಇತ್ತೆ ಕಡೆ ಹೋಗ ನಾವು ಮಿಕ್ಸಿಡ್ ಪೊಡಿ ಮಲ್ಪುಗ ಸಾಲ್ಟ್ ಜಾಸ್ತಿ ಬೊಡ್ಚಿ ಫಸ್ಟ್ ಕೊಂತೆ ಪಾಡೊನ್ಲೆ ಅವು ವೈಟ್ಲ ಒಂಚೂರು ಮೀನು ಉಪ್ಪು ಉಪ್ಪುಂಡು ಯಾನ್ ಆಲ್ರೆಡಿ ದೆಕ್ಕೊಂದೈತೆ ಅವೇನೊಂದು ಮೂಜಿ ಪಾಡಿಯ ಚಿಲ್ಲೀಸ್ ಖಾರ ಬೋಡಂಡ ಖಾರ ಸ್ಪೈಸಿ ಮಲ್ಪಲೆ ಈತೆ ಒಂದು ಪುಳಿ ಉಂಡು ಬೊಕ್ಕ ಒಂದು ಜೀರಿಗೆ ಬೊಕ್ಕ ಒಂದೇನು ಫಸ್ಟ್ ಪೊಡಿ ಮಲ್ತೊಂದ ಬೊಕ್ಕ ತಾರಾಯಿ ತೋಟ ಪೊಡಿ ಮಲ್ಪುನು ಎಡ್ಡೆ ಹಾಪುನು ಒಂದು ಮಸ್ತ್ ಕಮ್ಮಿನ ಹಾಪುನು ಗ್ರೀನ್ ಚಿಲ್ಲಿ ಪಾಡ್ದಿನ ತೂಕ ಪೊಡಿ ಮಲ್ಪುಗ ತುಲೆ ಒಂದು ಇತ್ತೆ ಇಂಚ ಪೊಡಿ ಓಡು ಫಸ್ಟ್ ಒಂದೇನು ಇಂಚ ನಾವು ಪೊಡಿ ಮಲ್ತೊ ನೋಡು ಕಮ್ಮಿನ ಬರ್ಪುಂಡು ಈ ಪೊಡಿ ಕಮ್ಮಿನ ಬರ ಸ್ಟಾರ್ಟ್ ಆಪುಂಡು ಅಪಗ ನಮ್ಮ ಒಂದು ತಾರಾಯಿನ ಜಸ್ಟ್ ಒಂಜಿ ಸುತ್ತು ಅಪಗ ಉಪ್ಪು ತೂವೊನ್ಲೆ ನಿಗುಲು ಒಂಜೇ ಸುತ್ತು ತಿರ್ಗಂಡು ಮಸ್ತ್ ಬೊಡ್ಚಿ ಎಡ್ಡೆ ಆಪುಜವು ಅದಾಗ ನಿಕುಲು ಸಾಲ್ಟ್ ತೂವೊನ್ಲೆ ಏತ್ ಸಾಲ್ಟ್ ನಮ್ಮ ಆತಂಡು ಟೇಸ್ಟ್ ಪನ್ನಾಗ ನಂಗೆ ಏತ್ ಸಾಲ್ಟ್ ಬೋಡ ಆತು ತೂವೊಂದು ಕೂಡ ಪಾಡಲು ಒಂದೇನು ಜಸ್ಟ್ ಒಂಜಿ ಸುತ್ತು ತಿರ್ಗವನ್ ತೂಲೆ ಜಸ್ಟ್ ರಡ್ಡು ಸುತ್ತು ತಿರ್ಗಾಯ ಒಂದೇನು ಒಂದು ರಡ್ಡು ಸುತ್ತು ತಿರ್ಗಾಯ ಇತ್ತೆ ಒಂದೇಕ್ ಪಾಡೊಂದುಲ್ಲೆ ಆಯ್ತು ಉಪ್ಪು ತೂವೊನ್ಲೆ ಉಪ್ಪು ತೂವೊಂದು ಇಂಚ ಅವು ತರಿ ತರಿ ಬರೋಡು ಪನ್ನ ಒಂದಮ್ಮ ಏನ ಪನ್ಪೇರು ಅವು ಸಣ್ಣವರೆ ಬಲ್ಲಿ ಸಣ್ಣ ಅಂಡ ಆತ್ ರುಚಿ ಆಪುಜಿ ಒಂದು ಪೂರ ಇಂಚ ಸುತ್ತು ಒಂಚೂರು ತಿರ್ಗವನಾಗ ಅಲ್ಪ ಅಲ್ಪ ಉಂತುದಿತ್ತಂಡ ಅವು ಮಿಕ್ಸಪ್ ಆವನಡು ಇತ್ತೆ ಒಂದೇ ಕಮ್ಮಿನ ಆಪುಂಡು ಚಟ್ನಿ ಗ್ರೀನ್ ಚಿಲ್ಲೀಸ್ ದಾನೆ ಗ್ರೀನ್ ಚಿಲ್ಲೀಸ್ ಪಾಡ್ದೆ ತೋಜಲೆ ಪಂತೇರು ಐಕಿತೆ ಉಪ್ಪು ತೂವೊನೊಡು ಉಪ್ಪು ಕರೆಕ್ಟ್ ಉಂಡು ಒಂಚೂರು ಬೋಡ ಆಪುಂಡು ಉಪ್ಪು ಯಾನ್ ತೂಯೆರೆ ಒಂಚೂರು ಉಪ್ಪು ಒಂಚೂರು ಪಾಡೊಂದುಲ್ಲೆ ಯಾನು ಖಾರ ಕರೆಕ್ಟ್ ಉಂಡು ಒಂಜಿ ಮಸ್ತ್ ಸ್ಪೈಸಿಲ ಆತಜಿ ಗಂಜಿಗೆ ಎಡ್ಡೆ ಆಪುಂಡು ಒಂದು ಇತ್ತೆ ಒಂದು ಇಂಚ ದಿವೊಂಡು ಎಟ್ಟಿತ್ತೆ ಯಾನು ಉಂಡೇನು ಅವು ಅಡಿತ ಕಡಿಂಚ ಇಂಚ ಇಂಚ ಚೂರು ಮಲ್ತೊ ನೋಡು ಅಡಿಟ ಅಡಿತ ಅಡಿಟೆ ಒರಿಯಾಡವು ಮಿತ್ತದ ಮಾತ್ರ ಪಾಂಡಯ್ಯವು ಇತ್ತೆ ಇಂಚ ಮಲ್ಪೊಡು ಅದಾಗ ಮಿತ್ತದ ಒರಿ ಉಂಡು ಎತ್ತ ನೆಕ್ ಪಾಡು ದೇಪನ ಒಂದು ಕ್ರಷ್ ಮಲ್ಪರೆ ಪೋಡ್ಚಿ ಮಿಕ್ಸಿಡ್ ಇತ್ತೆ ಸಪೋಸ್ ಒಂದು ಕ್ರಷ್ ಮಲ್ತಾರಡ ನಿಕ್ಕುಲು ಮಸ್ತ್ ಒಂದು ಆಪುಂಡವು ಏನೇ ನಮಕ್ ದಾಲ ತಿನ್ನರೆ ತಿಕ್ಕೋಜಿ ಈ ನುಂಗೆಲ್ ಮೀನು ಐತೊಟ್ಟು ತಿನ್ನರೆ ತಿಕ್ಕೋಡು ನಮಕ್ ಇಂಚ ಪಾಡು ನೋಡು ಅಡಿತ ಬೊಡ್ಚಿ ಪಣ್ಣ ಅವು ನಮ್ಮ ಇಂಚ ಇಂಚ ಮಲ್ಪನಾಗ ಕಲ್ಲಡಿ ಇಂಚ ಇಂಚ ಮಲ್ಪನ ಅಡಿ ಇಟ್ಟು ಆಯ್ತಾ ಉದ್ದದ ಮೀಸದ ಲೆಕ್ಕ ಇಪ್ಪುಂಡು ಮೀನಿಗೆ ಅವು ತಿಕ್ಕೊಂದು ಅವು ಅಡಿಟ್ಟು ಒಂದು ಉಂತುಂಡು ಅವು ಬೊಡ್ಚಿ ಬೋಡಾಡ ಪಾಡೋಣ ನಿಕ್ಕುಲು ಮಿಕ್ಸ್ ಅಪ್ ಮಲ್ಪುನು ಆಯ್ಕಾದು ಇಂಗೇನು ಮೀನು ತಿಕ್ಕೋಡು ಐಟ್ ಏತ್ ಒಂಜಿ ಗಡಿ ತಾರಾಯಿ ಒಂಜಿ ರಡ್ಡ್ ಮೂಜಿ ಪುಂಡಿ ಬೊಕ ಜಾಸ್ತಿ ಪೊತ್ತು ದಿಂಡಲ ಅವೇನು ಬರಿಟ್ ದಿಂಡಲ ಆಪುಂಡ ಬೇಡ ಪಾಡ್ದು ಈಗ ಅಲ್ಲಿ ಏತ್ ಬೋಡು ಆತೆ ಪಾಡೊನ್ಲೆ ಬೊಕ ಖಾರ ಎಡ್ಡೆ ಬೈದುಂಡು ಒಂದು ಎನ್ನ ಮೂಜಿ ಯಾನ್ ಚಿಲ್ಲೀಸ್ ಪಾಡ್ದೆ ಖಾರ ಬೈದುಂಡು ತೂಲೆ ಗ್ರೀನ್ ಚಿಲ್ಲೀಸ್ ಪಾಡ್ದು ಚಟ್ನಿ ರೆಡಿ ಆತುಂಡು ಕೇಂದಿತ್ತೇರು ಅಗಲೆ ಗಸರಾದ ಮಲ್ದೆ ಯಾನ್ ಟೇಸ್ಟ್ ತೂಪೆ ಎನ್ನ ಕ್ರಿಸ್ಪಿ ಬೈದುಂಡು ತಿನ್ನಾಗ ನುಂಗೆನ್ ಮೀನು ಕ್ರಿಸ್ಪಿ ಆವೊಂದುಂಡು ಬಾಯಿಡ್ ಫ್ರೈ ಮಲ್ಪನಾಗ ಪೂರ ನೀರು ಆಜಿದಾಲೆ ಇಂಚಾವನಂಗೆ ಅಲ್ಲಿ ಇಂಚಾವನಂಗೆ ಮಲ್ಪೊಡು ದೇಪಂಡ ಎನ್ನ ಒಂದು ಅಲ್ಯೂಮಿನಿಯಂದ ಬಾಜನ ಪಸುದುಂಡು ಐಟ್ ನೀರು ಪಾಡ್ದೆ ಅಂಚ ನಿಕುಲು ಬೇತೆ ಪತ್ತೊಂಡೆ ಬಾಜನ ತವಲ ಆಪುಂಡು ನುಂಗೆಲ್ ಮೀನ್ದ ರೆಡ್ ಚಿಲ್ಲೀಸ್ ಪಾಡ್ದು ಚಟ್ನಿ ರೆಡಿ ಆತುಂಡು ಬಾರಿ ಟೇಸ್ಟಿಲ ಆತುಂಡು ಕ್ರಿಸ್ಪಿಲ ಬತ್ತುಂಡು ಯಾನ್ ನೀರ್ಡ್ ಡಿಪ್ ಮಲ್ತುಂಡಲ ಒಂದು ಕ್ರಿಸ್ಪಿ ಬೈದುಂಡು ಅಂಚ ಅದು ನನದಾಲ ರೆಸಿಪಿ ಬೋಡಾಂಡ ಪನ್ಲೆ ಯಾನ್ ಮಲ್ತು ತೋಜವೆ ಎಂಕ್ ಇಷ್ಟ ಮಲ್ತು ತೋಜವನ್ ಪನ್ನಾಗ ಖುಷಿಟ್ ಮಲ್ತು ತೋಜವೆ ಯಾನು ಅವು ಎಂಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ಲ ಮಲ್ಪಲೆ thank you.